ಕಾಂಡೆ 4 ಗಂಟೆಗೆ ಧನು ಪೂಜೆ ಇಲಾಕೊಂಡು ಪೋರೆ ಲಕ್ಕಿಯ ಲಕ್ಕಿನ ಆತ ಜಸ್ಟ್ ಕೋಡೆ ಪ್ಲಾನ್ ಮಾಡ್ದೇನೆ ಮಿ ಬತ್ತು ಮೂಲೆ ಜೊತೆ ಎಂಗಲ್ಲಾಡು ಜೊತೆ ಪೂಡ್ತೆ ಬಿದ್ದಾಡಿದ್ರ ಬಕ್ಕ 1 ಗಂಟೆ ಇರುತ್ತಿರೋದು ಮುಕ್ಕಲ್ 3 ಗಂಟೆ ಇಡ್ತರು ಈ ಬಿದ್ದಾಡಿಯಲ್ಲ. ಬೈ ತೆಕ್ಕ ನೀರು ಇಂಪಾರ್ಟೆಂಟ್. Stay hydrate. ಆಗ್ಬೋದು ಕಾರ್ಡ್ಗಳು ಒಂದೇ. ಕಾಣೆ ಕಾಣೆ ನಿದ್ದೆ ಕಣ್ಣು ಈ ಕಡೆ ಆಟ ಬೋದಿತ್ತ ಬನ್ನಾಣೆ 1 ಗಂಟೆ ಆದಿತ್ತು. ಇದೆ ಕೂಡ ಹಾಕೊಂದು 4 ಗಂಟೆಗೆ 40 ಕಿಲೋಮೀಟ್ರ್ ಬೋರುಂಡು. ಎಸ್ ತೆಗ ಎಸ್ ಪೋಂದುಲ್ಲೆತ್ತೆ 4:30 ಆಂಡ್ ಆ್ಯಕ್ಚುಲಿ 4:30ಕ್ಕೆ ನಾನು ಸೀದಾ 8 ಕಿಲೋಮೀಟ್ರ್ ಮುಂದೆ 40 ಕಿಲೋಮೀಟ್ರ್ ಇದ್ದೆ. ಓಕೆ 24 ಬೆದ್ರ ಟು ವೇಣೂರು. ವೇಣೂರು ಅದ ನಾವು ದೇವಸ್ಥಾನ ನಂದಿ ಬೆಟ್ಟ ಒಂದಲ್ಲ ಎಂಕಲ್ ನಂದಿ ಬೆಟ್ಟ. ನಂದಿ ಬೆಟ್ಟಗಿದ್ದ ಎತ್ತೋಡು ನಾಲ್ ಹೇಳ್ದ ಪೂಜೆ ಆವಾರ ತುಂಬಿ ಎತ್ತೋಡು ಎಂಕಲ್ ಅಂಚ ಎತ್ತೆ ವಿಡಿಯೋ ಮಲ್ತೊಂದುಲ್ಲ. ಒಂದು ಪ್ರತಾಪ್ನ ಕಾರ್ ಡ್ರೈವರ್ ಡ್ರೈವರ್ ಲಾಯಲಿ. ಎಸ್ ಅಂಚ let's ತಿಗ್ಗ ಅವು ತಿಗ್ಗ ದೇವಸ್ಥಾನ. ಬಾಯ್. ವೇಣೂರು ಜಂಕ್ಷನ್ ನಡುಟುಲ್ಲ ಕಾರ್ ಬಂದು ಬಿಡ್ದು ದಾದೊಂದು ಗೊತ್ತಾವಂದಿಚ್ಚಿ ನೀರು ಲೀಕ್ ಆಗಿ ಯಾವೊಂದು ಓ ಅಲ್ಪ ಗಾಡಿ ಮಾತ್ರ ಸ್ಟಾರ್ಟ್ ಆವೊಂದಿಚ್ಚಿ ಸ್ಟಾರ್ಟ್ ಆದ ಆಕ್ಸಿಡೆಂಟ್ ಕೊರ್ನ ಬಂದ ಅವನು ತೋಡಿ ಹಿಂಗೆ ಗಾಡಿ ಹಾಲಾಯನ ನಡ್ತೊಂದು ಬಂದಿಲ್ಲ. ಪೆಟ್ರೋಲ್ ಖಾಲಿ. ಪೆಟ್ರೋಲ್ ಖಾಲಿ ಹಾಲಾಯನಿ. ಪೆಟ್ರೋಲ್ ಖಾಲಿ. ಹಾಲಾಯನಿ ಪಂಡ ನಾಚಿಗೆ. ಪೆಟ್ರೋಲ್ ಖಾಲಿ. ಹಾಲಾಯನ ಪೆಟ್ರೋಲ್ ಖಾಲಿ. ಗಾಡಿ ಹಾಲಾಯನಿ. ಇಜ್ಜಿ ಪೆಟ್ರೋಲ್ ಖಾಲಿ. ಗಾಡಿ ಅಲ್ಲ ದೇಕಿಲ್ ಪೆಟ್ರೋಲ್ ನಡ್ತೊಂದು. ಅಲ್ಲ. ಎಂಗ್ಲು ಎಗಡೋ ದೇವಸ್ಥಾನ ಮಾಡಿ ನೆಲ್ಲಿಗುಡ್ಡೆ ನೆಲ್ಲಿಗುಡ್ಡೆ ನಡ್ತೊಂಡು ಹೋಗ್ನತ್ತೆ ಮೂಲ ವೇಣೂರು ದೇವಸ್ಥಾನ ಎಂಗ್ಲು ಹೋಗ್ನತ್ತೆ ಸತ್ಯ. ನಂದಿ ಬೆಟ್ಟ. ಕತ್ತಲೆ ಅವನು ನಂದಿ ಬೆಟ್ಟ. ಅಲ್ಲೇ ಮೇನ ಕಾಲ್ ಕೂಡ ಅಂಜೈತೆ ನಡ್ತೊಂದು ಬಂದಿಲ್ಲ ಎಂತ ತೋಜೊಂದು ಇಜ್ಜಿ ಪಗಿಲ್ಲು they ಸಾಧಾರಣ ಅರ್ಧ ಕಿಲೋಮೀಟರ್ ಬತ್ತ. ಅರ್ಧ ಇಜ್ಜಿ ಕಾಲು. ಕಾಲು ಕಿಲೋಮೀಟರ್ ಬತ್ತಾನ. ಪಾದಯಾತ್ರೆ. ಪಾದಯಾತ್ರೆ ಬರೋದಿಲ್ಲ. ಆ ಪಾದಯಾತ್ರೆ ಏನಿ? ಪಾದಯಾತ್ರೆನೆ ಚಪ್ಪಲ್. ಎಂಗ್ಲ ಎಣ್ಣೆ ಎಣ್ಣಿದಿತ್ತ ಒಲ್ಪ ನರ್ತೊಂದೆ ಬರಡು. ಅಂದ್ ಬರೋಡು ನೆನೆದಿತ್ತ ಈ ನಮ್ಮನೆ ಬರೋಡು ನೆನೆದಿತ್ತ ಅರ್ಧ ಗಾಡಿ ಉಂಟದು ಇದು ಪೋಪುನ ಎಂಚ. ಬೈಕ್ ಬರ್ಪುನತ. ಬೈಕ್ ಅರೋಣ ಇಲ್ಲಡೆ ಓಪನ್ ಎಂಚ ಸ್ವಲ್ಪ ಬೇಗ ಪೋಯಿ ದೇವರುಂಟು ಬತ್ತಲಿಕ್ಕೆ ನಡ್ತೊಂದು ಬಂದಿಲ್ಲ ಎಂಕ ಡೀಸೆಲ್ ಡೀಸೆಲ್. ಭತ್ತ ದೇವಸ್ಥಾನ ಎಂಗಲ ಸೆಲೆಬ್ರಿಟಿ ಕೂಚು ಕುಸುಮಾಕರೆ. ನಟ್ಟು ವೈಫೈ. ಗುರು ಗುರು. ಮಸ್ತ್ ಸಮಯ ದೊಕ್ಕದಿಕ್ಕಿನಿ ಗುರು ವೈಫೈ. ಕಡೆ ಪೂತಿತ್ತಿನ ಕರೆಕ್ಟ್ ಟೈಮ್ ಪೂಜೆ ಸ್ಟಾರ್ಟ್ ಆತನ ಆತೆ ಅಂಚಾದ ಇತ್ತೆ ಪೂಜೆ ಸ್ಟಾರ್ಟ್ ಪೂಜೆ ಉಲ್ಲ ಹಿಂಗ ಅವ್ಲ ಮತ್ತು ಲೈಟ್ ಕತ್ತಲೆ ಡಾರ್ಕ್ ಅಂತ ಅಂತಾರೆ. ಅಂಚ ವೀಡಿಯೋ ಲೈಕ್ ಬೈಜಿ ಒಂದು ಬ್ಯಾಕ್ ಗ್ರೌಂಡ್ ವಾಯ್ಸ್ ತುಲೆ. ಪಗೆಲ ತುಲೆ. ಸುಮಿತ್ರ ಪುರುಷೋತ್ತಮ ಸುಮಲತಾ ದೇವಸ್ಥಾನ ಉಲ್ಲ ಪೂಜೆ ಸೆಲೆಬ್ರಿಟಿ ಪೂಜೆ ಇನ್ಸ್ಟಾದ ವೈರಲ್ ಹುಡುಗಿ ಪೂಜೆ ಏರು. ಗುರುವೇ ಗುರುವೇ ಲಾಗು ಬಲ್ಲಿ ಲಾಗು ಬಲ್ಲಿ. ಪ್ರಸಾದ ವೇಣೂರು. ಮೇರು ಒಂಜಿ ರಡ್ಡು ವರ್ಷ ದುಂಬಾತೆ ನಮ್ಮ ಬೀಚ್ ತಿರುಗಿನಿ. ಮಾತೃಕೃಪಾ ಕುಟುಂಬದ ಆ, ನಿಟ್ಟಲೆ, ಪಂಚಾಂಗ ಅಖಿಲ್ ಮೇಲೆ. ಪಾಂಡವರು, ನಿಟ್ಟಲೆ, ಅದು ಶೈಲೇಶ್ ಗಿಣಿ ಆಚಾರ್ಯ ದಿಕ್ಕಿನ. ಕಜ್ಜೆ. ಅನ್ಎಕ್ಸ್ಪೆಕ್ಟೆಡ್ ವೇಣೂರು ಗಂಗಾ ಶೇಖರ್ ಲಕ್ಷ್ಮೀನಗರ ಬಜಿರೆ ಶಿವ ಸುಮಿತಾ ಲಕ್ಷ್ಮೀನಗರ ಬಜಿರೆ ಪೂರ್ಣಿಮಾ ಆನಂದ ದೇವಾಡಿಗ ಮತ್ತು ಮಕ್ಕಳು ಗೋಲ್ಕ್ಯಾರು ವೇಣೂರು ಋಷಿಕಾ ನವೀನ್ ದೇವಾಡಿಗ ಉಡುಪಿ ವೀರಯ್ಯ ಬೆಟ್ಟುಮನೆ ವೇಣೂರು ಅಜಂತ ಸಬ್ಸ್ಕ್ರೈಬ್ ಆಲೆ. ರೇವತಿ ರಾಘವೇಂದ್ರ ಕಾಣದೆಟ್ಟುಂಡಿ ಮೋಸ. ಪುಣ್ಯಕಟ್ಟೆ, ಶ್ರೀ ಹರೀಶ್ ಕಾಳಯ್ಯ ಆಚಾರ್ಯ ಮತ್ತು ಕುಟುಂಬಸ್ಥರು ದೇವಸ್ಥಾನ ಶಿಲ್ಪ ದೇವಸ್ಥಾನ. ಶ್ರೀ ದುರ್ಗಾ ಕೃಪಾ ಕುಕ್ಕೇರಿ ಈ ಜನ ಕೂಡ ಗಾಡಿ ರಿಪೇರಿ ಬರ್ತೀನಿ ಅಣ್ಣ ಗಾಡಿ ಸ್ಟಾರ್ಟ್ ಆವೊಂದಿಜ್ಜಿ ಅದ ಪ್ರತಾಪ ಸ್ಟಾರ್ಟ್ ಆಪಣ ಆಕ್ಸಿಡೆಂಟ್ ಕೊರ್ನಾಗ ಅಂಚ ಬಂದ ಅಂತಲೇ ಗುರು ಭಾಯ್ ದಾದ ಸಮಸ್ಯೆ ಆದಿಪ್ಪನ್ಲೆ ದಾದ ಸರಿಯಾದ ಬುಕ್ಕ ಬುಕ್ಕ ಅನ್ಕೊ ಎಂಗಿಲ್ಲ ಅಂದ್ರೆ ಮಂಡೆ ಹೆಚ್ಚಡ್ತು ಒಂದಿಲ್ಲ ಗುರುವಾಯ್ ಬತ್ತ ಪಡೊಂದಿಲ್ಲ ನಂದಿ ಬಿಟ್ಟೆ ಪೋಯಗೆ ಕೂಜು ತಗೋ ತೆಲಿಪಂತೆ ಅಕ್ಲೆ ಬೋಡಿಗೆ ಅಣ್ಣ ಸಾಲೆ ಬರೋದು ಎಂಗ್ಲು ವೇಣೂರು ದೇವಸ್ಥಾನ ಸೀದಾ ನಂದಿ ಬೆಟ್ಟ ಬತ್ತ ಪ್ರತಾಪ್ನ ಊರಿಗೆ ಅಂಚ ಮೂಲ್ ಕೈ ಮುಗಿದು ಕಾರ್ ರಿಪೇರಿ ದಾದನ ಆಪುನ ತೂಪುನ್ ಬೊಕ್ಕ ಸೀದಾ ಬೋಪು ಮಾತೆಲ್ಲ ಬತ್ತ ಇತ್ತೆ ಲಾಯ್ಕ್ ಸನ್ರೈಸ್ ಆವೊಂದುಂಡು ವ್ಯೂ ತೋಜಪ್ಪ ನಿನಗೆ. ಪ್ರತಾಪ್ ಇದಾದ ಬನ್ನಿ ಅವಳು ನಂದಿ ತೋಜೊಂದು ಅದಾದ ಬನ್ನಿ ಕೆರೆ ಉಂಟು ಕೆರೆ ಅಂಚ ತೌದ ಆಯ್ತ ಇಮೆ ಹಿಂಗೆ ಇಮೆ ಪಲ್ಲೆ ಪಲ್ಲೆ ಜಸ್ಟ್ ಅವು ಪಣ್ ನಂದಿ ದಾದ ಉದ್ಭವ ಆತನ ಅವಳು ಆಗಿಂಚ ಅಡ್ಡ ಬತ್ತ ಪಣ್ಪೆ ಲೇ, ಪಲ್ಲೆ ಅಂಜತ್ತು ಅವಳು ಅತ್ಯ ನಂದಿ ಅವಳು ಉದ್ಭವ ಆತನ ನಿಜ ನಿಜ ಕಲ್ಲದ ಕಲ್ಲದ ನಾವು ಕಲ್ಲದ ಅಲ್ಲಿ ತೋಜನೆ ಓ ಸ್ಟ್ರೈಟ್ ಅಲ್ಲ ಅಲ್ಪ ತೋಜನತೆ ಅಜ್ಜೆ ಇದೀಗ ಅವು ದೇವಸ್ಥಾನದ ಎಕ್ಸಾಕ್ಟ್ ಆಪೋಸಿಟ್ ಉಂಟುತ್ತಲೆ ಇರ್ಲೆ ದಾನೆ ಹಾಕುದು ಡೌನ್ ಜಸ್ಟ್ ಬಲೆ ಇರು ಮಾರ್ನಿಂಗ್ ರೆಡ್ ವ್ಯೂ ಉಂಟು ಜಂಗಲ್ ತೋದು ಬರ್ಕ ಮತ್ತೆ ಕೆರೆ ತಜಪ್ಪ ಅಂತಲೇ ಬಲೆ ಪೊಯ್ ಮಲ್ಲ ಕೆರೆ ಒಂದು ಪೊಸತ್ತು ಒಳ್ಳೆದಾರ್ ಎಕ್ಕೋ ಹಾಕುನ್ ಅಲ್ತ ಅಂದೆ ಮಲ್ಲ ಕೆರೆ ಒಂದು ಉದಾದಿ ಕೆರೆ ಒಂದು ಡೇಗೆನೆ ನಂದಿ ಬೆಟ್ಟಗಂದೆ ಕೆರೆ ಮಲ್ಲ ಬೇಲೆ ಆವೊಂದುಂಡು ಮಲ್ತ ತುಲೆ ನೀರುಂಡು ಫುಲ್ಲು ಗುಂಡಿ ಮಸ್ತ್ ಉಂಡು ಅದೇ ಒಂದು ದೇವಸ್ಥಾನ ಉಲ್ಲಂಡ ಕೆರೆ ಮೂಲ ಉಂಟುಲೆ ಹೊಸ ಪ್ಲೇಸ್ ಹಾ ಅಲ್ಲ ಲಾಗ್ಯ ರೈಟ್ ನೀ ಒಂದುಲ್ಲೇರೆ ಮಗಳು ಬೇಲ ಅಂತಂದುಲ್ಲೆ ಅದು ಮೀಕ ಮೀಕ ಅಂದ ಒಂದು ಅಚ್ಚ ಅಂಗಿದೆತ್ತದಲ್ಲಿ ಯಾರು ಕೂಡ ಅಂಗಿ ಮಾಡುದಿಲ್ಲ ಸುಖ ಸೂರು ತಾದಾಪ್ ತೂಕ ದೇವಸ್ಥಾನ ಪೋದು ಬತ್ತದ ಮೀಪು ಎಂಗ್ಲಿತ್ತ ಜಪ್ಪುಗ ಲಾಗಿಗ ಓ ಮತ್ತೆ ಅವರೇ ಗುಂಡಿ ಉಂಡು ಮಾತ್ರ ಮಸ್ತ್ ಗುಂಡಿ ಉಂಡು ಕೆರೆ ಮಲ್ಲಿಜ್ಜಿ ಬಲ್ಲೆ ಓಪಣ ಜಾಗೃತಿ ಬೋಲಿ ಆತ ಕೂಚುಲಕ ಬಂದ ಇಜ ಬುಡಡಿ ಬತ್ತಿರ್ದಲೆ ಆರ್ ಗುರುಬಾಯಿ ಅಂಜಿ ಮನಸ್ ಮಲ್ತೇರ್ ಅಂಚಂದು ಮೀಕ ಅಂದು ಮಸ್ತ್ ಗುಂಡಿ ಉಂಡು ಮಾತ್ರ ಕೆರೆ let's try दादा दादा के एक और स्टेप कितना फिट है ए ऐसा ए बल्ला टच है ಎಗ್ ಹೆಂಗ್ ಹೆಂಗ್ ಬರ್ಪುಂಡು ಅದ ಚಳಿ ಆಪುಂಡು ಮೊಕ್ಕಲು ಈಜೋದಿಲ್ಲರು ಬಾರು ಎಂಕ್ ಬೋಡಿಗೆ ಆ ದುಡ್ಡು ದಾದಾಡಿ ಅಂಚೆ. ಹತ್ತು ಮಾರ ಮಕ್ಕಳು ಈಜೋದಿಲ್ಲ ರೆಕ್ಕು ಬೋಡಿಗೆ ಅದುಡ್ಡು ಎತ್ತೋಯ್ತಾರೆ ಆಣತ್ತ. ಏ ಬೋಚ್ ಬೋಚ್ ಗುಂಡಿ ಗುಂಡಿ ಅಲ್ಪ ಅಲ್ಪ ಹೋಗವರ ಅಲ್ಪ ಸರ್ತ ಸಿಕ್ಕುಂಡಿಯ ಅಲ್ಪ ಅಲ್ಪ ಇರ್ದು ಬೋಲೆ ಇಂಚ ಸರ್ತ ಅಡೆ ಮುಟ್ಟ ಬೋಲೆ ಇಜ. ಏ ಮಾರಿ ಬೊಚ್ಚೆ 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 ಮಸ್ತ್ ಅಡಿ ಗುಂಡು ಉಂಡಿಯ ಮಗ ಒಯ್ಪ ಅಂದ. ಕೂತಿ ಜಪ್ಪನ ಒಂದೇ ಒಂಜಿ ವೀಡಿಯೋ ಪಟ್ಟದಪ್ಪ ಗಾಡಿಗೆ ಒಂದೊಂದೊಂದೊಂದು ಗುರುಬಾಯ್. ಅನ್ಎಕ್ಸ್ಪೆಕ್ಟೆಡ್ ಸ್ವಿಮ್ಮಿಂಗ್ ಒಂದು ಗೆರೆಟ್ ದೇವಸ್ಥಾನ ಪೋದು ಬತ್ತು ಸ್ವಿಮ್ಮಿಂಗ್ ಅಂಡ್ ನೀರೆಡ್ಡು ಉಂಡು ಮಸ್ತ್ ಮಸ್ತ್ ಗುಂಡಿಂಡು ಎರಡು ಸ್ಟೆಪ್ಪು ಎರಡಕ್ಕೆ ಮಸ್ತ್ ಗುಂಡಿಂಡು ಗುಂಡಿ ತೇಜಿ ಕಾಲು ಮೀನ್ ಅಂಚ ಎನ್ನಂದೆ ಪೂರ ಆಪುಂಡು ಪ್ಲಾನ್ ಮಾತ ಕೆಲವು ಗುರುಬಾಯ್ ಬರೊಂದಲೆ ಅರ್ಧೂರನ ಪೋಯೇರು ಗುರುಬಾಯ್ ಜೂಮ್ ಅಲ್ಪ ಫ್ರೆಂಡ್ ಕ್ಯಾಮರಾಡ್ ಇಜ್ಜಿ ಅಂಚ ವೀಡಿಯೋ ಮಾಡುವೆ ತೂಲೆ ಸ್ವಿಮ್ಮಿಂಗ್ ಮಲ್ತಿನ ಆಯ್ತಾ ಒಬ್ಬ ಕಾರ್ ಕೊಂಚ ತಾಂಕ್ ಮಾತ್ರ ಮುರಕಲ್ಲು ತಿಕ್ಕ ನನ್ನ ದಾದಾ ಅಪ್ಪನ ಗೊತ್ತು ಜಿತ್ತ ಕಾರದ ರಿಪೇರಿ I ಕೊಂಚ ನೀರು ಪಾಡ್ರ ಬಂಡಿರಿ ಅವು ದಾದನ ಆಯ್ತಾಯಿ ದಾದಾ ಒಯ್ಕೆ ನೀರು ಪಾಡ್ರಣ್ಯ ಕಾರ್ಬೊರೇಟರ್ಗ ಕಾರ್ಬೊರೇಟರ್ಗೆ ಹತ್ತು ಮಾರೆ ಅವು ದಾದನ ಕೂಲಾರೆ ಮಲ್ಪ ಪಾಡುವೆ ಐಕ್ ನೀರು ಪಾಡೋಡಿಗೆ ಚಾಲ ಅಪ್ಪನಿಗೆ ಪಂಡೀರ್ ಅಯ್ಯ ನೆಕ್ಸ್ಟ್ ಪೋಪ್ ನಾನು ಇಲ್ಲಡೆ ಹಾಂಡು ಮೀದಾಂಡ್ ನನ್ನ ಪಿದಾಡ್ನು ನನ್ನ ದೂರ ಓಪನ್ ಗೊತ್ತು ಚಿತ್ತ ನನ್ನ ಕಾರ್ ಪೋದು ಇಲ್ಲಡೆ ಸೀದಾ ಮೊಲ ಮೊಲ ಸ್ಟೆಪ್ ಉಂಡು ಮಸ್ತ್ ಗುಂಡಿ ಉಂಡು ಮಸ್ತ್ ಗುಂಡಿ ಉಂಡು ತಿರ್ತು ಕಾರ್ ಪಾಡ್ಜ ಬಟ್ ಮಸ್ತ್ ಗುಂಡಿ ಉಂಡು ಪಂಡೀರ್ ಮೂಲು ಬೇಲ ಅಂತ ಒಂದು ಆಗ್ಲೇ ಗೊತ್ತುಂಡು ಅಂಚ ನನ್ನ ಪೋಪು ಎಸ್ ಮಾತೆಲ್ಲ ಪೋಯಾರ ಇತ್ತೆ ಗುರುಬೇಲ ಪೋಂದುಲ್ಲೇರು ಬೈ ಟಾಟಾ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಫಾಲೋ ಮಲ್ಪ್ಲೆ ಎಂಜಾಯ್ ಎಸ್ ಬಾಯ್ ಬಾಯ್ ಪೋಂದುಲ್ಲೆ ತಿಂಗಳು ಗಾಡಿ ತಲ್ಪ ಟಾಟಾ ಅಂದ ಪೋಡು ಇಲ್ಲಡೆ ಚಿನ್ನ ಚಿನ್ನ ಪಾಸಿಟಿವ್ ಅಂಡ್ ಎಕ್ಕಡದ ಪರಿಸ್ಥಿತಿಗೆ ಬತ್ತ ಸ್ಟಾರ್ಟ್ ಆಪ್ ಇತ್ತೆ ಸ್ಟಾರ್ಟ್ ಆಪ್ ರಡ್ಡು ದೇವಸ್ಥಾನ ಹೋದತ್ತದೆ ಸ್ಟಾರ್ಟ್ ಆವಡಿತ್ತೆ ಸ್ಟಾರ್ಟ್ ಆದ ಸೀದಾ ತಿರ್ಗವನು ಇಲ್ಲಡೆ ಇತ್ತೇನೆ ಬತ್ತೆ ಬತ್ತೆ ಪಂಡ ಫಿಟ್ಟಾರು ಎಕಡೆ ಕಾತು ಕೋತು ಸಾಕು ಇತ್ತಂಜಿ ಎತ್ತ ಎರಡು ಗಂಟೆ ಆನದ ಒಬ್ಬ ಒರಮ್ಮ ಮುಕ್ಕಾಲಂಡಿಯ ಎಂಗ್ಲ ಏಳರಕ್ಕೆ ಬೈದ ಅವಳು ಮತ್ತ ಕೆರೆಟ್ ಮತ್ತ ಮೀದೆ ಇಡೆ ಬತ್ತ ಇತ್ತೆ ಪಿಟ್ಟರ್ನ ಕಾತು ಕಾತು ಪಿಟ್ಟರ್ ಬತ್ತೆ ನಾನು ಸೆಲ್ಫ್ ಹಾಕಿ ಸರ್ತ ಪೋಯ್ ಏಕೆ ಮಕ್ಕನ ಪಿಟ್ಟರ್ ಟೂಲ್ಸ್ ಕಂಡು ಹೋಯಿನ ದಿಪ್ಯ ಕಾರ್ ಬಿತ್ತೇರ್ ಬಿಡ ಸ್ಟೆಪ್ ಹೌದದ ಅವು ಉಂಡದ ರ್ಯಾಂಪ್ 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 ಪತ್ಯ ಈಗ ನನ್ನ പേര് ಜಾಕ್ ಅಂಚ ಒಬ್ಬ ಮುಕ್ಕಲ್ಲ ನೀನು ಬೇಗ ಬೋರ್ಡ್ ನಿಂತೆ ಎಂದು ಕಾರ್ದ ಬ್ಯಾರಡ್ ಆಯ್ತು ತಿಕ್ಕಗ ಬಕ್ಕ ಗ್ಯಾರೇಜ್ ಕನಪತ್ತಲೆ ಗಾಡಿ ಫೈನಲಿ ಕಾರ್ ರಿಪೇರಿ ಒಂಜಾಂಡು ಒಂಜಿ ದಾದನ ಮಿಸ್ಟೇಕ್ ಆದಿತ್ತನ ಇಡೀ ಅದುರುಡು ರಿಪೇರಿ ಮಂತೇರಿ ತಿಲ್ಲಡೆ ಪೋಂದುಲ್ಲ ಸಾರ್ಥ ಈಗ ನಿದ್ರೆ ಒಂದುಂಡು ಕೋಡೆದ ರಾತ್ರಿ ನಿದ್ರೆ ಹೆಚ್ಚಿ ಎಕಡೆ ದೇವಸ್ಥಾನ ಪೋದು ಏತ್ ಪೊರ್ತು ಕಾತ ಇನ್ನು ಟೈಮ್ ವೇಸ್ಟ್ ಆನ್ ಮತ್ತ್ ಕಡೆ ಟೈಮ್ ವೇಸ್ಟ್ ಆನ್ ಪತ್ತೊಂಜಿ ಪತ್ತೊಂಜಿ ಆನ್ ಖಾಲಿ ಮುಟ್ಟಿನ ಕಾಜಿನದು ಮುಟ್ಟಿನ ಕಾಜಿನದು ಉಕ್ಕ ನೋಡಿತ್ತು ನಾಂಡ ಅವೇ ಟೈಮ್ ವೇಸ್ಟ್ ಆನ್ ಈಜಿನ ಖಾಲಿ ಏಳರಕ್ಕೆ ಬೈದು ಒಪ್ಪಿದ ಕಾರ್ ಸರಿ ಇತ್ತದನ್ನ ಎಂಗಲ್ ರಡ್ಡ ದೇವಸ್ಥಾನ ಹೋತ ಎಂಗ್ಲು ಒಂಜಿ ದೇವಸ್ಥಾನ ಡೈರೆಕ್ಟ್ ಹೋತ್ವ ಅದ ನಮ್ಮ ಓಡಿ ಹೋತ್ವ ಓಡಿ ನಂದಿ ಬೆಟ್ಟ ನಂದಿ ಬೆಟ್ಟ ಹೋತ್ವ ಅಂಡ ಇತ್ತೆ ಇಡೆ ಬರ್ಪ್ಲೆ ಕಾಣ್ ರಡ್ಡು ಕೊಡಿ ಬರ್ಪ್ಲೆ ಕಾಣ್ ಬೈಕ್ ಇತ್ತು ರೈಟ್ ಫ್ರೆಂಡ್ಸ್ ನಗಲ ಅಂಜ ಸರಿ ಇಡೀಗ ಒಂದು ಎಂಡ್ ಆಪುಂಡು ಲಾಗ್ ನಾನೊಂದ್ಸರಿ ಕಾರ್ ಉಂತನ ಅಲ್ಲ ಎಂಡ್ ಆಪುಜಿ ಕಾರ್ ಉಂತಿಂದ ಎಂಡ್ ಇಡೀಗ. ಸೊ ಬಾಯ್ ಬಾಯ್ ನೆಕ್ಸ್ಟ್ ವಿಡಿಯೋ ಪಾಡೋದಿಪ್ಪು ನನ್ನ ಡೈಲಿ ಅಂಡ ವಿಡಿಯೋ ಪಾಡೋದಿಪ್ಪು ಅಂದ ಏನದೆ ಸ್ಟೇ ಟ್ಯೂನ್ಡ್.